ರೇಟ್ ಅವು ಮಾತ್ರ ಮಸ್ತ್ ಕಾಸ್ಟ್ಲಿ. ಬಿಗ್ ಬಜಾರ್ ಜಿ ಆಂಡ ನಿಂಕ ಆತೊಂಜಿ ಶೈನಿಂಗ್ ತೋ ಯೂಟ್ಯೂಬ್ ಸ್ಯಾಲ್ರಿಡ್ ಫಸ್ಟ್ ದಾದ ಕನೆದೆ ಪಂದ್ ನಿಕ್ ಯೂಟ್ಯೂಬ್ ಸ್ಯಾಲ್ರಿಡ್ ಆನದ ತನ್ನ ರೆಡ್ ಸಿಂಬಾ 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 ಅನ್ಪಿದ ಈಗ ಒಂತೆ ಐಕ್ ಮೋಲ್ ಪೆರ್ಚಿ ಕಟ್ಟು ಅಲ್ಲಿಗೆ ಸಿಂಬ ಇಜ್ಜಿ ನಂಚೆನ ಅಲ್ಲ ಒಂಜಿ ಗಲಿಗೆಲ್ಲ ಬೊಕ್ಕಲಿತ್ತೆ ನೆಟೆ ಉಂತೊಂದಿನಿ ಕ್ಯಾನ್ಲ ನೆಟೆ ಇಜ್ಜಿನ ಜೋರ್ ಬೊಬ್ಬೆ ಆಡುವಲ್ಲ ಜೋರ್ ಪೆರ್ಚಿ ಕಟ್ಟು ಅಲ್ಲ ಫುಲ್ಲ ಕಾಂಡದ ಸೊಲ್ಮೆಲ್ ಮಾತೆರೆಗ್ಲ ಇನಿ ಲೇಟ್ ಆಂಡ್ ಗಂಟೆ ಏಳು ಕಾಲ ಆಂಡ್ ಅಂಡ ಮಲ್ಲೆಚ್ಚಿ ಇನಿ ದೋಸೆ ಚಟ್ನಿ ಆತೆ ಬಂತಾರೆ ದೋಸೆ ಬಂಡ ಉರ್ದು ದೋಸೆ ದೋಸೆ ಉರ್ದು ದೋಸೆ ದೋಸೆ ಮಾತ್ರ ದೋಸೆ ಅಪ್ಪ ಪುರ ಇಡ್ಲಿ ಅಂತಂದು ಸಾಫ್ಟ್ ಹಾಕುಜಿ ಅಂಚ ಮಂತಲ ಕಾಂಡೆ ಪಾಡೋಡು ಈ ಉಪ್ಪು ಸಕ್ಕರೆ ಪುರ ಕಾಂಡೆ ಪಾಡೋಡು ಕೆಲವರಿತೆ ರಾತ್ರಿಯೇ ಪುರ ಪಾರ್ದೀಪುಂಡಂತ ಅವು ಜಾಸ್ತಿ ಪುಳಿ ಹಾಕು ಕಾಂಡೆ ನಿಕ್ಕಲು ಒಂಚೂರು ಸಕ್ಕರೆ ಅಲ್ಲ ಚೂರು ಉಪ್ಪುಲ ಪಾತ್ ಮಿಕ್ಸ್ ಬಂತ ದೋಸೆ ಮಂತಾರಡ ಚೂರ್ಲ ದೋಸೆ ಪುಳಿ ಹಾಕು ಜಡ್ಡೆ ಹಾಕು ಬೊಕ್ಕ ಜಾಸ್ತಿ ಇತ್ತು ನಾಂಡ ಬಂದನು ಉಪ್ಪು ಸಕ್ಕರೆ ಪಾಡ್ ನಡುದು ಜೊತೆ ಫ್ರಿಜ್ ಇಡ್ದಿಗೋಡು ಬೈ ಚಾನ್ಸ್ ದೋಸೆ ಉಪ್ಪು ಸಕ್ಕರೆ ಪಾಡ್ದು ಒರಿನಲ್ಲ ದೋಸೆ ಪಾಡಿ ಬೊಕ್ಕ ಇಗೋಲಿ ಸೂಪರ್ ಪುಳಿ ಸೂಪರ್ ಹಾಕಲತ್ತು ದೋಸೆ ಉಪ್ಪು ಪುಳಿ ಪಾಡಿ ಬೊಕ್ಕಲ ದೋಸೆದ ಬಂದ ಒರಿನ ಉಪ್ಪು ಪುಳಿ ಅದು ಉಪ್ಪು ಸಕ್ಕರೆ ಪಾಡಿ ಬೊಕ್ಕಲ ದೋಸೆದ ಬಂದ ಒರಿಂದ ಫ್ರಿಜ್ ಇಡ್ದಿಗೋಲಿ ಆತೊಂಜಿ ಪುಳಿ ಹಾಕುಜಿ ಅಂಡ ಪಾಡಂದ ದಿನ ಇಡ್ಡೆ ಚೂರ್ಲ ಪುಳಿ ಉಡು ಅಂತೆ ಪುಳಿ ಹಾಕು ಅಂಡ ರಾತ್ರಿನೇ ಪಾಡ್ದಿಂದ ಮಸ್ತ್ ಪುಳಿ ಹಾಕು ಈ ಟಿಫಿನಿಗ್ಲ ಇಂದುವೆ ದೋಸೆ ಎಲ್ಲ ಚಟ್ನಿಲ ಕಾವಲಿನ ಅಂಚೆಂದು ಬೊಕಂದೊಂಜಿ ಕಾವಲಿ ಆತೊಂಜಿ ಇಜ್ಜಿ ಕೆಲವು ಎನ್ನ ದುಂಬಿತ್ತಿನ ಕಾವಲಿ ಅವು ಒಂತೆ ಸಮಯಡೆ ದೋಸೆ ಮಂತೆ ಒಂತೆ ಸಮಯಡೆ ನೈಸು ಬುಡ್ದು ಶೋಕುಲು ಹಾಕ್ಕೊಂಡು ಒಂದಿತ್ತು ಸುಮಾರು ವರ್ಷ ನಾಂಡಲ ನೈಸು ಬೂರು ಒಂದು ಇಚ್ಚಿ ಅವತ್ತು ನಾನು ದೀನಾಗ ಇಂಚೆ ಎಣ್ಣೆ ಪೂಜೆ ದೀಪುನು ಬೊಕ ಮಲ್ಪುನಾಗ ದೆಕ್ಕದು ಮಲ್ಪುನು ಬೊಕ ಫಸ್ಟ್ದ ದೋಸೆನ ಫಸ್ಟ್ದನೇ ದಕ್ಕುವೆ ಪಂಡ ಅವು ಇಂಚ ಕರ್ಬದ ಮಣ್ಣು ಬತ್ತಿ ನೋಡ್ಕೊಳ್ಳೋದು ತುಕ್ಕು ಅಂಚೆ ಫಂಗಸ್ ಲಕ ಪೂಜೆ ನೀರಿಡು ಪಾಡ್ರೆ ಕಾಂಡೆ ನಿಜವಾದ ಡ್ರೈ ಫ್ರೂಟ್ಸ್ ತಿನ್ನೋಡಿ ಅಂಟಿ ಸ್ಟಮಕ್ ಎಡ್ಡೆ ನಂತರ ಸ್ಟ್ರೆಂತ್ ಬಾಡಿ ಡ್ರೈ ಫ್ರೂಟ್ಸ್ ಎನ್ನ ತಿಂದಿದ್ದಾಂಡು ಇದು ಆಯುಷ್ ಕಿಶ್ಮಿಶ್ ರಾಣಿ
ಪುರಡಿ ಪುರ ಸಾಮಾನು ಕಂತ ಬೋದು ಸೋಪ್ ಅಡಿತ್ತನತ ಎನ್ನ ಮಾಗೆ ಸೋಪ್ ಅಡಿತ್ತುಂಡ ಸೋಪ್ ಅಡಿತ್ತನ ಎನ್ನ ಮಾಗೆ ಕಂತದ ಪೂರ ಮೂಲ್ ದಕ್ಕ ದೀಪು ಪೂರ ಬಾದಾಮ್ ಪಿಸ್ತಲ್ಲ ಕಂತದ ಮೂಲ್ ದೀಪು ಪೂರ ಬಿಗ್ ಬಜಾರ್ ಅಟ್ಟು ಕಂದಿನ ಕಣ್ಣು ಚಾತ ಕೊಡಿಲ್ಲ ಮೂಲೆ ಪೂರ ಕಂದದ ಮೂಲ ದೀಪ ಓಲ ಸೋಪಾಡು ಪೂರ ಇತ್ತನು ಫಿನಾಯಿಲ್ ಮೂಲ ಇಪ್ಪಾಡು ಚಾತ ಪೊಡಿ ಇಪ್ಪಾಡು ನಮಗಿತ್ತೆ ಬೋಡಾಯಿನಿ ಪಿಸ್ತಾ ರಾತ್ರಿ ಬಂದ ಬರ್ರೆ ರೀಜನಲ್ ಇದು ಶೋ ಒಟ್ಟೊಟ್ಟೆ ದೋಸೆ ಹಾಕ್ತಾನೆ ಈಗ ಕೆಂಪು ಚಟ್ನಿ ಇಂಗಿ ಚಟ್ನಿ ಬಾ ನಮ್ನ ಜಪ್ಪುನು ಅಂದ ಏರ ಕೇಂಡೆ ಎಂಚಿನ ಪಂಡೆ ನಾಯ್ದ ಬಟ್ಟಲ್ತಲೆ ಖಾಲಿ ಮೊಲ್ನ ಖಾಲಿ ಅಂದೆ ಇಂಬೆನೆಲ್ಲ ಖಾಲಿ ಬಟ್ಟಲ್ ಚೇಂಜ್ ಆಗ್ತಲು ಅಂಚನೆ ಸಾಲಿಯನ್ ಅಂಕಲ್ ಮುಂದೆ ಎಕ್ಕೊಂದಿಲ್ಲೇರು ಗಮದುಂಡ ಅತ್ತ ಈ ರೀತಿ ಬಯ್ಯ ಬತ್ತಿ ಕೊಡ್ಲಿ ಈ ನಮ್ನೆ ಪುರ ಶೇವ್ ಮಾಡ್ತದೆ ಸ್ಟೈಲ್ ಏನಿದಾನೆ ದಾದ ವಿಶೇಷ ಈ ಎಂಚಿನ ಏಪಲ ದಾದಂದು ಏರ್ ಬಂತು ಈರಂಜಿ ಅದು ತೂಲೆ ಸ್ಟೈಲ್ ಆಗ್ತಿಂತಿಲ್ಲದ 11 ಮನೆ ಆಣಾಗ 11 ಮನೆ ಆಣಾಗಂದ ದಾದ್ನ ಹೋಟೆಲ್ ಬಯ್ಯ ಅಂಡ್ ಎಂದಿತ್ತಲೆ ಇನಿ ಮೋಡ ಮೋಡ ದೊಂಬೆ ಇಜ್ಜಿ ಮಧ್ಯಾಹ್ನ ಹಿಡ್ದಿಂಚಿ ಇಂಚೇನೆ ಏ ಇನಿ ಬೀಸ್ ರೋಡ್ ಉಡ್ಲಿ ಇಂಚೇನೇನಾ ಮೋಡನೇನಾ ಒಂಜಿ ಕಾಂಡ ಆಗ್ತದಂಡಲ್ಲ ನುಂಗುದುಜಿ ಇನಿ ಅನ್ನಿಕ್ಲೆಗ್ ಎನ್ನ ಇನಿ ಗುರುವಾರ ದೀಪದ ಪುರ ದೆಕ್ಕೊಂದುಲ್ಲೆ ರೆಜಮಾನ್ದು ಎನ್ನ ಯೂಟ್ಯೂಬ್ ಸ್ಯಾಲ್ರಿಡ್ ಫಸ್ಟ್ ದಾದ ಕನೆದೆ ಪಂದು ನಿಕ್ಲೆಡ ಶೇರ್ ಮಲ್ಪೊಡು ಒಂದು ಮಸ್ತ್ ದಿನಾಡ್ದಿಂಚಿ ಎನ್ನ ಒಂದಿತ್ತೆ ಏ ತುಳಸಿಗಟ್ಟೆ ಪೇಂಟ್ ಕಂದಿಜಾರೆ ಚುನ್ನ ಓ ಚುನ್ನ ತುಳಸಿಗಟ್ಟೆ ದೆಕ್ಕುಜಾನ ತುಳಸಿಗಟ್ಟೆ ದೆಕ್ಕುಜಾ ಶೇರ್ ಮನ್ಪೊಡು ಬಂದು ಎನ್ನ ಒಂದಿತ್ತೆ ಬಟ್ ಇನಿ ಊಟ ಮಂದಿಜಿ ಬಂಡು ಇಕ್ಲೊಂಜಿ ಟೈಮ್ ಬೋಡತ್ತ ಅಂಚ ತುಳಸಿ ಕಟ್ಟು ದೆಕ್ಕುವನಾಗೇನು ಅಂಚ ಇನಿ ಅನ್ನಿಕ್ಲೆಗ್ ಎನ್ನ ಫಸ್ಟ್ ಯೂಟ್ಯೂಬ್ ಸ್ಯಾಲ್ರಿಡ್ ಯಾನು ದಾದದ ತಂದಿನಿ ಬಂದು ತೋಷ್ಪಾವೆ ಗೆಸ್ ಮಾಡ್ತಾರಾವ ನಾನು ಬಂದೆ ಸ್ವಲ್ಪ ಮೋನೆಗೆ ಪೌಡರ್ ಎಲ್ಲ ಹಾಕಿದ್ದೇನೆ ಪಾಂಡ್ಸ್ ಪೌಡರ್ ಜಾನ್ಸನ್ ಬೇಬಿ ಅಲ್ಲ ಜಾಸ್ತಿ ಆಗ್ತದ ಪೌಡರ್ ಸುರು ದೇವರೆ ಕೈ ಮುಗಿಗ ಪರ್ಫೆಕ್ಟ್ ಜಮಂತ್ರೆ ಬೊಂಜ ದಾಯಿಗೆ ಬೊಂಜ ಇದು ಒರಿಜಿನಲ್ ಬೊಂಜತ್ತು ಚೂರು ಪೌಡರ್ ಪಾಡಿ ಓ ಇರ್ದೆ ಬೊಂಜ ಗಣಪನಿ ಅರೆ ನಂಜಿದುಲಾಗೆ ಯಾರಿಗೆ ಮುರಣಿ ಅವೆನ್ನ ಅಂದಕ್ಕೆ ಎನ್ನ ಬೊಲ್ಪು ಇರೆಗ ಹಾಕುದು ಎನ್ನ ಬೊಲ್ದುಂಡತೆ ಐತ ರಿಫ್ಲೆಕ್ಷನ್ ಇರೆಗ ಹಾಕಿ ನಂಚವು ಸರಿ ತುಲೆಗೆ ನಾನು ಯಾನು ದಾದ ಅಂದೆ ಯಾನೊಂಜಿ ಸ್ಪೆಷಲ್ ರೆಸಿಪಿ ಮನ್ಪಡುಂದಿಲ್ಲೆ ಯಾನೇ ಕುಲೊಂದೊಂಜಿ ಐಡಿಯಾ ಮಲ್ದಿನ ಅಂದವೆ ಬಟ್ ದಾದ ಅನ್ಪುನು ಇತ್ತೆ ಮಲ್ಪೊಲಿಯಾ ವಡ ಉಂಡು ಗಂಜಿ ಕುಕ್ಕರ್ ಹಿಡಿದೀತೆ ಕಜಿಪ್ಪು ಪೀರೆ ಉಂಡು ಪೀರೆ ಉಪ್ಪು ಕರಿ ಮನ್ಪೊಡು ಕೋಡೆ ಪಂತಾಯ್ತ ಅತ್ತೆ ಅತ್ತು ಅವನ್ ಪಂಡ್ರ ಎಂಜನ ಪಂಡ್ರ ಬತ್ತೆ ಎಂಜ ಗೊತ್ತುಂಡ ನಿಕ್ಲಿಗೆ ಲಾಸ್ಟ್ ಟೈಮ್ ತೋಷ್ಬದಿತ್ತೆ ಮೆಗ್ದಿ ಒಂಜಿ ಏನೋ ಮಸ್ತು ಹೇರ್ ಫಾಲ್ ಆಂದಿತ್ತು ಇಂಚ ಪೂಜಿನಾಗ ಇಂಚ ಬರೋದು ನೋಡಿತ್ತೆ ನಾಲೇಕು ಜಲ ಆತು ಏನಿಕ್ಲಿಗೆ ಹಾನಿ ತೋಷ್ಬದನ್ನ ಮೆಗ್ದಿ
ಒಂಜಿ ಎಣ್ಣೆದ ದುಕಾನ ದಿನ ಆನೆ ತೋಷ್ಪಾದ ನಿಕ್ಲ ನಿಮಿಷ ಒಂಜಿ ಮುಟ್ಟುನಗ ನೂದು ಬೂರು ಅವಳ ಕುಪ್ಪಿದ ಕುಪ್ಪಿ ಪುರಾಂಡ ಪೋಂಡು ಒಂದು ಆನೆ ಕನೆದಿನ ಆನೆಕ್ಲೆ ತೋಷ್ಪಾದ ಅಂದು ಒಂಜಿ ರಡ್ಡ್ ಕಂತಿತ್ತಳು ಒಂಜಿ ಅಲೆಗೆ ಒಂಜಿ ಇಂಕ್ ಅಂಚಂದಕ್ಕೆ ಎಣ್ಣೆ ಪಾಡ್ರೆನೆ ಪುಡ್ಸೋತು ಬೈಜಿ ಬೊಕ್ಯಾನ್ ಬೊಕ್ಕೊಂಜಿ ವಿಡಿಯೋಡ್ ಬಂದಿತ್ತು ಇಂಕೆ ಎಲ್ಲಿಯುಪ್ಪುನ ಒಂಜಿ ಎಣ್ಣೆ ಪಾಡೊಂದಿತ್ತೇರು ಬಂದು ಅವು ಮಸ್ತ್ ಎಣ್ಣೆ ಮಸ್ತ್ ಇತ್ತು ಕುಜಾಲಂದು ಆ ಎಣ್ಣೆನ ಕನವಡೊಂದು ಮುರಣಿ ಪೋಯೆ ಮೆಡಿಕಲ್ಗೆ ಹೋದಾನಾಗ ಅವು ಮಾತ್ರ ಮಸ್ತ್ ಕಾಸ್ಟ್ಲಿ ಸ್ವಲ್ಪ ಹತ್ತೈಕ್ ಒಯ್ಕ್ 130 ರೂಪಾಯಿ ಗೆಲ್ಯ ಬಾಟ್ಲಿ ಅಂಚ ಪೋದು ಕನೋಡು ಕನರೆ ಅಂಚ ಕನೈರಂದು ಕನೈರಂದು ಪೋನೆ ಗ್ರಪ್ಪ ನೆನಪಾಂಡು ಈ ಬಾಟ್ಲಿ ಇಂಬೆರಡ ಪಂಡೆ ತಾರದೆಣ್ಣೆ ಕನಲ್ಲ ಇಂಬೆರು ಪಂಡಿ ಬೊಕ್ಕಲು ಒಂಜಿ ರಡ್ಡು ದಿನ ಬೊಕ್ಕ ತಾರದೆಣ್ಣೆ ಅಂತೆ ಎಂದಕ್ಕೆ ತಾರದೆಣ್ಣೆ ಪಾರ್ದು ಮೂಜಿ ದಿನ ತೀಗೋಡು ಅಂಚ ಇತ್ತ ಎಂದಕ್ಕೆ ರಡ್ಡು ದಿನ ಆಂಡು ನಾನು ಒಂಜಿ ದಿನ ಆಡು ಅದಕ್ಕೆ ತೂಗೋಡು ಫುಲ್ ಕೆಂಪಾಪುಂಡು ಇಂದುಲ್ಲ ಎಂಗಲ ಪಪ್ಪ ಶಬರಿಮಲೆಗೆ ಪೋನಾಗ ಕನ ಒಂದಿತ್ತೇರು ವರ್ಷಡ್ ಒಂಜಿ ಗುಪ್ಪಿ ಶಬರಿಮಲೆಗೆ ಪೋನ ಅಂದೆಟ್ಟು ತೂಗೋಡು ದಾದ ಹೇರ್ ಫಾಲ್ ಕಮ್ಮಿ ಆಪುಂಡ ಟ್ರೈ ಮಾಡ್ತೆ ನಾನು ಟ್ರೈ ಮಾಡ್ತೆ ತಾರದನ್ನೇ ಪಾಡ್ನೆ ಏನಿಗೆ ಅರ್ನ ಉದ್ದ ಬೈದಿನಿ ಎಣ್ಣೆ ಉದ್ದ ಬೈದಿನಿ ಬೈಯಾಗಿತ್ತು ಏನಿತ್ತ ಮೇನ್ ಟಾಪಿಕ್ ಎನ್ನ ಯೂಟ್ಯೂಬ್ ಸ್ಯಾಲರಿ ಟ್ಯಾನ್ ಫಸ್ಟ್ ತನ್ನ ದಾದಾ ಬಂದು ಅವು ಒನಸ್ ಮಂತಿ ಬೇಕು ತೋರಿಸ್ಪಾಯರ ಹಾಕಿದೆ ಐಕೆ ಅಂಕೆ ಎಣ್ಣೆ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪೊಡೋದು ಪಂಡತ ಆ ರೆಸಿಪಿ ಮಲ್ತು ನಂಗೆ ಅನ್ನ ಯೂಟ್ಯೂಬ್ ಸ್ಯಾಲರಿ ಗೊತ್ತೊಂದು ತೋರಿಸ್ಪಾಯರ ಹಾಕುದು ದಾದಾ ಅನ್ಕೊಡು ಬಂದ್ಲೆ ಎಂಚ ಪೂರ ಕಮೆಂಟ್ಸ್ ಪೂರ ಆಯ್ಬೇಕು ನಾನು ಅಟಿಲ್ದೋನೆ ಪೋಯಡ ನಾನ್ ವೆಜ್ ಪೂರ ಮಲ್ತೇನೆ ತೋರಿಸ್ಪಾಯರ ಎನ್ನ ಮಗೆ ಮಲ್ಲ ಆತಾಯ್ತ ಅಂಚ ಸ್ಕೂಲ್ ಪೋನಾಗ ಉಪ್ಪಡ್ದು ತಂಡ ಶುರು ಮಾಡ್ತದೆ ಕಿಸೆಟುಂಜಿ ಉಪ್ಪಡುಂಡು ಎಂಗ್ ಬಡಾಪ್ನಿ ನಾನು ಐತೆ ಉನ್ಪೆಪ್ಪ ಅನ್ನೋದಿಲ್ಲ ಎಂಕುಲ್ಲ ಸ್ಕೂಲ್ ಪೋನದತನ ಅಂತ ಟೊಮೆಟೊದ ಬೊಡ್ಲೊಳ್ಳಿದ ಏತದು ತಂದಂಬೆ ಮೂಜಿ ಉಪ್ಪಡು ಗೊತ್ತಂಬ ಇದೆ ಮೂಜಿ ಒಂದು ಮ್ಯಾಂಗೋ ಕಟ್ಟು ಮ್ಯಾಂಗೋ ನೆಟ್ಟು ಕಟ್ಟು ಇಜ್ಜಿ ದಾಲ ಇಜ್ಜಿ ಖಾಲಿ ಅಂಬಿಲಕೊಂಡು ಅಂದಿನ ಮಾಮಿ ಅವಳು ಉಪ್ಪು 1 ಕಿಲೋಕ್ಕೆ 15 ಪಕ್ಕ ಕಡೆ ಆಟ ಬಿಡೋದು ಏರಿನ ಕಾಂಡ ತಿಂತಿ ಜರ ರಡ್ಡು ತಿಂದ ಯಾನಿ ಮುಗಿಯು ನಾನು ನೆಟ್ಟದಿದ್ದಿತ್ತೆ ಮೊಕ್ಕಲು ಬೈಯ ಪಿಸ್ತ ತೀಯ ನೆಲಕಡ್ಲೆ ತಿನ್ನಲಕ್ಕ ಕುಲ ತಿಂತೇನೆ ಯಾನಿ ಮುಗಿಯು ನಾನು ನೆನ್ಸಿದ್ದೆ ನುಂಗೆಲ್ಲುಂಡು ಸೋಕುದ ನುಂಗೆಲಂದಿ ಕಾಯದ ಗಂಜುನ್ಕ ಗುರುವಾರ ವನಸ್ಪುರ ಆಂಡ್ ಭಾಜನ ಪೂರ ದೇಕ್ಕೆ ದಾಂಡು ಅಂತ ಅಪ್ಪುಡು ಪಾರ್ದೆ ನನ್ನ ಕಿಚನ್ ಆಯ್ತು ಅಂತ ಅಂದ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಬಂಡ ಕಿಚನ್ ಟಾಪ್ ಇವಾಗ ಗ್ಯಾಸ್ ಹೊರಸರೆ ನಾನು ಇಂಚಿನಂಜಿ ಸ್ಪಾಂಜ್ ವೈಪ್ ಕನೆದೆ ಬಿಗ್ ಬಜಾರ್ ಹಿಡ್ದು ಮುರಾಣಿ ಇಂದೇನಟ್ಟು ಆಲ್ರೆಡಿ ಇತ್ತುಂಡು ಆಯ್ತು ಅಂತ ನಮಗೆ ಇತ್ತ ಬಂಡ ಫ್ರಿಜ್ ಡಿಂಚ ಪಾರ್ದಿಪ್ಪೆ ಅವಾಗ ಅದೆಲ್ಲ ನೀರು ಪೂರ ಗುಚ್ಚಿನಲ್ಲ ಹೋಯ್ತು ನೋಡಿ ಎಡ್ಡೆ ಅದಕ್ಕಿಂಚ ಪಾರ್ದಿಪ್ಪೆ ಅಂದು ಆತು ದಪ್ಪ ಇತ್ತು ಈ ಸಲ ಕಣ್ಣಿದ್ರೆ ಮಸ್ತ್ ದಪ್ಕೊಂಡು ಒಂಥರ ತೆಲ್ಪು ತುಂಬ ಶುರು ಮಲ್ಲಲ್ಲ ಉಂಟು ಎಂಕೇರ ಗ್ಯಾಸ್ ಕಂದಿನ ಫಸ್ಟ್ ಇಡು ಬಂದಿತ್ತೇರು ಜಸ್ಟ್ ಸ್ಪ್ರೇ ಮನ್ಸಲೇ ಪಕ್ಕ ಕುಂಟುಡು ಪೂರ ಒಚ್ಚಿ ಸ್ಕ್ರ್ಯಾಚ್ ಬರೋಡು ಬಂದು ಕುಂಟುಡು ಪೂರ ಒಚ್ಚಿದಜ್ಜಿ ಆಂಡ ನಿಂಗೆ ಆತೊಂಜಿ ಶೈನಿಂಗ್ ತೋಚಿ ಅದಕ್ಕೆ ಬೊಕ್ಕ ಒಂದು ಕಂತಿ ಮನೆಗೆ ಪೂರ ಕ್ಲೀನ್ ಆಗೋದು ಇಂಚ ರಸನ ಆಡುತ್ತಿಲ್ಲ ಬೊಕ ನಮ್ಮ ಕಿಚನ್ ಟಾಪ್ ಉಡದಲ್ಲ ಗುಚ್ಚಿಂಡ ಬೇರ್ ಪೂರ ಗುಚ್ಚಿಂಡ ಜಸ್ಟ್ ಒಂದು ಪಾರ್ದು ಬಿಟ್ಟು ನಾನು ಪೂರ ಒಯ್ತು ನೋಡಿ ಮತ್ತೆ ಶೈನಿಂಗ್ ಲಾಗ ತೋಜು ಚಿನ್ನಲ್ಲ ಕುಂಟುಡು ವರಸಂಡ ಆತೊಂಜಿ ಶೈನಿಂಗ್ ಲಾಗ ತೋಜು ಇಚ್ಚಾಂಡ ಇದು ಬೊಕ ಸೋಪು ಲತ್ತು ಬಾಡ್ನಿ ಲಿಕ್ವಿಡ್ ಬಾಡ್ನಿ ನೈಟ್ ಟಿ ವಿ ಪ್ರದಾಲ ತೂಪುಜಿ ಮೊಬೈಲ್ ಒಂಜಿ ಸೀರಿಯಲ್ ತೂಪೆ ಕುಚ್ ರಂಗ್ ಪ್ಯಾರ್ ಕೈ ಸೇಬಿ ಬಂದು ಬೊಕ್ಕ ಈ ಮೂವಿ ತಿಕ್ಕಂಡ ತೂಪಿತ್ತೆ ಮುರಾನೆಡ್ ತಿಂಚಿ ಕಂಟಿನ್ಯೂಸ್ ಪುನೀತ್ ರಾಜ್ಕುಮಾರ ಮೂವಿ ತಗೊಂಡಿತ್ತೆ ಪಂಡ ಹಿಂದಿ ಡಬ್ಬುಡು ಪುನೀತ್ ರಾಜ್ಕುಮಾರ್ನ ಹಿಂದಿ ಡಬ್ಬುಡು ಬರ್ಪು ನಾವೇನು ತೂಪುನು ಅಂಚ ಇನಿ ಅಂಕ್ ಮಸ್ಕಿರಿ ಪನ್ಪುನೊಂಜಿ ತುಳು ಶಾರ್ಟ್ ಫಿಲ್ಮ್ ತುಯ್ಯಾರುಂಡು ಅವು ಎನ್ನ ವೀವರ್ ಎನ್ನ ಸಬ್ಸ್ಕ್ರೈಬರ್ನ ವೈಷ್ಣವಿ ಬಿ ಅರ್ನ ಅಂಚ ನಾಡಿ ಆಯ್ತಾ ತಿಕ್ಕಣ ಎಂಕ್ ಇನ್ನು ಅಂಚ ಅವೇನು ತೂಕ ಬಂದು ಲೈಟ್ ಏರು ವೈಷ್ಣವಿ ನಾನು ಫೈಂಡ್ ಔಟ್ ಮಂತ್ ಎಲ್ಲೆ ಅರೆಗೆ ರಿಪ್ಲೈ ಕೊರ್ಪೆ
ಫಸ್ಟ್ ಇಂಕ ಬಚ್ಚು ಟ್ರೈಪಾಡ್ ಪಾಡ್ಗ ಇನ್ನಿತ ವೀಡಿಯೋದ ಮೇನ್ ಟಾಪಿಕ್ ಯೂಟ್ಯೂಬ್ ಸ್ಯಾಲರಿ ಡ್ಯಾನ್ ದೊತನ್ನ రెడ్ అత్తు వస్తువులు ఫస్ట్ దొన్న వస్తువులు పన్పೆ ಐದು ದುಂಬು ರಕರಪ್ಪ ಕೆಲರು ಹಾಯ್ ಪಂಡ್ರೆ ಪಂತೇರು ಕೆಲರು ವಿಶೇಷ ಉಂಡು ಅವೇನೊಂಜಿ ಪಂಡೋರ್ನುವೆ ಎಂಚ ಎನ್ನಿಕಲ್ ಅಂಚಿ ಪುರ ಪನ್ಪುನು ಪಂಡೋರ್ರು ಎಂಚ ಎಂಗೊಂಜಿ ಕಮೆಂಟ್ ಮಲ್ತೇರು ಒಂಜಿ ಸ್ಪೆಷಲ್ ಉಪ್ಪುಂಚಿ ಮಲ್ಪೇರು ರೆಸಿಪಿ ಚಾನಲ್ ಒಂಜಿ ಕಮೆಂಟ್ ಮಂತೇರು ಅವು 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 ಯಾನ್ ಮಲ್ಪನೆಡ್ದು ಕಮೆಂಟ್ ದೇರಾಣ ಮಲ್ತದ ಯಾನೇ ಪಲ ಎನ್ನ ಸ್ಪೆಷಲ್ ರೆಸಿಪಿ ಮಲ್ಪನೆಡ್ದು ಮಲ್ದೇರ ಅನ್ಸುರು ನಾಡುನು ಉಪ್ಪುಂಚಿ ಮಲ್ಪನೆಡ್ದು ಮುಲಂಚಿನ ಉಪ್ಪುಂಚಿ ನಾಡಿ ಒಂಜಿ ಉಪ್ಪುಂಚಿ ತಿಕ್ಕೇಜಿ ಡನ್ ಮಲ್ತೆ ಆನಿ ಇತ್ತೆ ಮನೆಯಲ್ಲಿ ಉಪ್ಪುಂಚಿ ಮನೆಯಲ್ಲಿ ರಶ್ಮಿ ಉಪ್ಪುಂಚಿ ಅವು ಬುಡ್ಕ ಅಂಚೆ ನೀನೆ ಅಂಜ ಅಪ್ಪೊಂಜಿ ಹಾಯ್ ಮುರಣಿ ಏರ್ನ ಅರ್ನೊಂಜಿ ವಿಶ್ ಮಲ್ತಿಜಿಗೆ ಯಾನ್ ಹೀರೋ ಒಂತ್ಲೆ ಪನ್ಪೇನು ಸುಷ್ಮಿತಾ ಕೇಪ್ ಅಂತೇರು ಎಂಚೊಲ್ಲ ಅಕ್ಕ 2 ಮಿನಿಟ್ ವಿಡಿಯೋ ಉಳ್ಳ ಮಲ್ಲೆಜಿ ಡೈಲಿ ವಿಡಿಯೋ ಪಾಡೋಡು ಡೈಲಿ ಬ್ಲಾಗ್ ಪಾಡೋಡೆ ಇರನ್ ಖಂಡಿತ ಇಲ್ಲಿ ಕಾಮಿಡಿ ಮುರಾಣಿ ದಿನ ಅಂಚೆ ಎನ್ನೊಂದುಲ್ಲ ಅಲ್ಲಿ ಕಾಮಿಡಿ ವಿಡಿಯೋ ಮಂತ್ ಪಾಡ್ಗ ಬಂದು ಬೊಕ್ಕ ಐಕ್ ಎಡಿಟಿಂಗ್ ಮಸ್ತ್ ಕಾಮಿಡಿ ವಿಡಿಯೋ ಅಂತ ಮಸ್ತ್ ಎಡಿಟಿಂಗ್ ಬೋರ್ಡ್ ಹಾಕೊಂಡು ಅಂಚ ಬೊಕ್ಕ ಬೊಕ್ಕ ರಮೇಶ್ ಕೋಟ್ಯಾನ್ ದುಂಡತೆ ಐಟ್ ಅರ್ನ ಪುದರಾರು ಎಂಜಾಯ್ ಬನ್ನಿ ಆ ಕಡೆ ಹಾಂ ಶುಭನ ಎಂಗೆ ತಿಕ್ಕೊಂದಿಜ್ಜಿ ಒಂತ್ಲೆ ಪನ್ಪೆಯಾನು ಐಡ್ ದುಂಬು ಶರ್ಮಿಲಾ ಜಿಯೋ ಪ್ರೇರ್ನ 16th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಉಂಡು 15 years ಆಪುಂಡು ಸೊ ವಿಶ್ ಮನ್ಪೆರೆ ಪಂತೆ ನೆನಪಾಂಡೆಲ್ಲ 16 ವಿಶ್ ಮನ್ಪೆ ಇನಿ ಅಡ್ವಾನ್ಸ್ಡ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ವಿಶಸ್ ಶರ್ಮಿಲಾ ಇರೇಗ್ ಬೊಕ್ಕ ಇನ್ನ ಹಸ್ಬೆಂಡ್ಗೆ ಬೊಕ್ಕ ನಿಕಲ್ನ ಟುಗೆದರ್ನೆಸ್ ಏಪಲ ಖುಷಿ ಟೇಪಡ್ ಬೊಕ್ಕ ಇಲ್ಲ ಸುಮಾರು ಜನ ವಿಶಸ್ ಮಂದಿರು 25K ಆತಿನಕ್ ಏನು ದಾದಾಲ್ ಕೊಡೊಂದು ಗೊತ್ತಾಪುಜಿ ಏನೆಲ್ಲ ಓದು ಪಂಡ ವ್ಲಾಗ್ ಲೆಂತಿ ಆಪುಂಡ ದಾದನ ಆಪುಂಡು ಅಂಡ ಓದು ಪಂಡಿಜ ನಕ್ಲೆ ಒಂಜಿ ಬೇಜಾರತ್ತ ಲವಿನಾ ಡಿಸೋಜ ಅಕ್ಷತ ಮಸ್ತ್ ಎನ್ನ ಕಮೆಂಟ್ ಓದಿ ಅಕ್ಕ ಎನ್ನ ಕಮೆಂಟ್ ಓದಿರ ಮಸ್ತ್ ಖುಷಿ ಅಂಡ್ ಇರು ತೆಲ್ತೊಂದು ವ್ಲಾಗ್ ಮಲ್ಪನ ತೂನಾಗ ಮಸ್ತ್ ಖುಷಿ ಆಪ್ನಿ ಯಾನ್ ದೂರದ ಉರುಡುಪುನು ಅಂಚ ಊರ್ದ ನೆನಪಾಪುನ ಐಕ್ ಇರ್ನ ವ್ಲಾಗ್ ತುದು ಮಾತಾ ಬೇಜಾರ್ ಮರೆಪುವೆ ಎಡ್ಡೆ ಅವಡಿರೇಗ ಅಂದು ಪಂತೇರು ಥ್ಯಾಂಕ್ಸ್ ಅ ಲಾಟ್ ಬೊಕ್ಕ ಶುಭ ರಮೇಶ್ ಕೋಟೆ ಅಂತ ಬಂದುಂಟಾರ ಪುದರ್ ಶುಭ ಅಂತ ಹಾಯ್ ಪಂಡ್ರೆ ಪಂತೇರು ಹಾಯ್ ಶುಭ ಅಂಚೆನೆ ಬೊಕ ವಿಜಯ ವಿಜ್ಜು ಪಂದು ಹಾಯ್ ಪಂಡ್ರೆ ಪಂತೇರು ಹಾಯ್ ವಿಜಯ ಬೊಕ ಉಷಾ ದೇವಾಡಿಗೆ ಎನ್ನ ಪುದರ್ ಪಂತಿ ಜರಕ ಮಲ್ಲೇಜಿ ರೆಗ್ಯುಲರ್ ಟೈಮ್ ಇಜ್ಜತೆ ಮಸ್ತ್ ಕಮೆಂಟ್ ಓದು ತೂ ಓಡತೆ ಫ್ರೀ ಉಪ್ಪುನ ಪನ್ಲೆ ಅಂದು ಹಾಯ್ ಉಷಾ ದೇವಾಡಿಗೆ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಉಷಾ ಬೊಕ ಶಿಫಾ ಹಾಯ್ ಪನ್ಲೆ ಮೇಡಮ್ ಒಂದು ಪಂತೇರು ಹಾಯ್ ಶಿಫಾ ಬೊಕ ಮಹಾಲಕ್ಷ್ಮಿ ಬಂತೇರು ಫಸ್ಟ್ ಎನ್ನ ಕಂಡನಿ ಜಾನಗ್ ಅರೆಗ್ ಹಸ್ಬೆಂಡ್ಗ್ ಅಣ್ಣಗ್ ಫಸ್ಟ್ ಥ್ಯಾಂಕ್ಸ್ ಪನ್ಲೆಕ್ಕ ಮೇನ್ ಸಪೋರ್ಟ್ ಅರ್ನ ಪಂದ್ ಕಂಡನಿ ಜಾನ್ ಇಷ್ಟ ಸಾಲಿ ಅಂತ ಥ್ಯಾಂಕ್ ಯು ಸೋ ಮಚ್ ಪಂಡೆ ಮಲ್ ದಮ್ಮುಸ್ಕಿಜ್ಜಿ ಬೊಕ ಅನೀಶ್ರೀ ಎಡ್ಡೆ ಟಾಪಿಕ್ ದ ವಿತ್ ವಿಡಿಯೋ ಮಂತಾರೆ ಸೂಪರ್ ಎಂದು ಪಂಡೇರು ರೂಪಶ್ರೀ ಪೂಜಾರಿ ಅರ್ನ ಅದ್ವಿತ್ನ ಬರ್ತ್ಡೇ ವಿಶೇಷ ಮಲ್ತಿಜರಕ್ಕ ನವೆಂಬರ್ 5 ತಾರೀಕು ದಿತ್ತಂಡಕ್ಕ ಗೀರು ಪಂಡ ಮಸ್ತ್ ಇಷ್ಟ 6 year ದ ಬರ್ಡೇ ಐ ಆಮ್ ರಿಯಲಿ ವೆರಿ ಸಾರಿ ರೂಪಶ್ರೀ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ವಿಶೇಷ ಅದ್ವಿತ್ ಬುಟ್ಟ ಗಾಡ್ ಬ್ಲೆಸ್ ಯು ಬೊಕ್ಕ ಆಶಾಲತಾರ್ನ ಬರ್ತ್ಡೇ ಇತ್ತು ನವುಲ ವಿಶ್ ಮಲ್ತಿಜಿಯಾನ್ ಸೊ ಸಾರಿ ಆಶಾಲತಾ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ವಿಶಸ್ ಅಂಚನೆ ಧನಿಶ್ ರಿಯಾನ್ ಜೋಗಿ ಅರ್ನ ಬದಲ ಅಶ್ವಿನಿ ಕಾಂಗ್ರಾಟ್ಸ್ ಮಾಡ್ತೇರು ಥ್ಯಾಂಕ್ಸ್ ಬೊಕ್ಕ ಸರಸ್ವತಿ ಇಲ್ಲ ಬ್ಲಾಗ್ ಪಾಡಂದೆ ಕುಲ್ಲಾಡೆ ಪ್ಲೀಸ್ ಬೊಕ್ಕ ಅನಿತಾ ಬಾಂಬೆ ನಿಕಲ್ನ ಇರುವೇರ್ನಲ ದಾಂಪತ್ಯ ಜೀವನ ಏಪಲ ಖುಷಿ ಟಿಪ್ಪಡ್ ಏರ್ನಲ ಕಣ್ಣು ಬೂರಂದಿಲ ಕಜ್ಜೆಲ ಅಮ್ಮೆಲ ಸಾಲಿ ಅಂದಿತುಲೆ ಹೆಚ್ಚಿನ ನಿಕಲು ಅಜ್ಜಲ ಅಮ್ಮಲ ಬುಡ ಇರನು ಅಂತೀರು ನಿಕ್ಲಿನ್ ತೂ ಅಣ್ಣನ ಪೇಸ್ತುನ ಗೊತ್ತಾಪ್ಲ ಏರು ಆರು ಪಾಪತ್ತು 6 ಜೋರುಲ್ಲೇರು ಆರು ಲಕ್ಕಿನ ಗುಲ್ನೆಗೆ ಹೆಂಗ ಮುಕ್ಕಲ್ಲ ವಿಜಯ ವಿಜ್ಜು ಬೊಕ ಭವ್ಯ ದೇವಾಡಿಗಾರ್ ಬೊಕ ಪೂ ಕಾಂಗ್ರೆಸ್ ಹೆಚ್ಚಿನ ಇನ್ನೆಂಗ್ ತಾನೇ ಅತ್ತನಂತ ಬೊಕ ಪ್ರತಿಭಾ ವಿಶ್ವಂದೇರ್ ಬೊಕ್ಕ ಏರು ಬೊಕ್ಕ ಪೂರ ಕೋಡೆ ಆಲ್ಮೋಸ್ಟ್ ಓದಿದೆ ಅಕುಲೆ ಕಮೆಂಟ್ಸ್ ಮಾಡಿದೆ ಶಶಿಕಲಾ ಪೂಜಾರಿ ಬೊಕ್ಕ ಫರ್ಜಾನಾ ಅಂದ್ ಬೊಕ್ಕ ರೇಖಾಮಣಿ ಶೆಟ್ಟಿ ಬೊಕ್ಕ ಶೋಭಾ ರಾಮದಾಸ್
ಬೊಕ್ಕ ಸುರೇಂದ್ರ PK ಆ ಕೋಡೆ ಪಾಡ್ದಿರು. ಹಾಯ್ ರಶ್ಮಿ, ನಿಮ್ಮ ಮಾತು ನನಗೆ ತುಂಬಾ ಇಷ್ಟ. ಫ್ರಮ್ ಶಶಿಕಲಾ ಸುರೇಂದ್ರ ಬಹರೈನ್ ಎಂದು ಆ ಕೋಡಲ್ ವಿಶಸ್ ಪಾಡ್ದಿರು. ಬಟ್ ಎನ್ನಪ್ಪ ವ್ಲಾಗ್ ಎಂಡ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ತೇಜಸ್ವಿನಿ ನಿತಿನ್ ಕಾಂಗ್ರೆಸ್ ಬಂತಿರು. ಪ್ರಭಾ ರವಿಗೆ ಒಂಜಿ ರೆಸಿಪಿ ಶೇರ್ ಮನ್ಪೇರು ಉಂಡುಗೆ. ಆರು ಮೂರನಿ ಕಾಂಟ್ಯಾಕ್ಟ್ ನಂಬರ್ಲ ಕೇಂದಿರು. ಬಟ್ ಎಂಕ್ ಎಂಚ ಕೊರಡು ಬಂದು ಗೊತ್ತಾ ಒಂದು ಇಜ್ಜಿ ಇನ್ಸ್ಟಾಡ್ ಇತ್ತುಂಡ ಪ್ಲೀಸ್ ಅಲ್ಪ ಕಾಂಟ್ಯಾಕ್ಟ್ ಮಲ್ಪಲೆ ನಂಬರ್ ಕೊರ್ಪೆ. ಬೊಕ್ಕ ಕಮೆಂಟ್ಸ್ ಇಡು ಪಾಡ್ಲ ಅವಕ್ಲೆ ತಿಕ್ಕುಜ ಇದು ಬೊಕ ಏರೇರು ತುದು ಬೊಕ ಮೆಸೇಜ್ ಬರತ್ತು ನಾವು ಅನ್ನವು ಪಂಡ ಆದಾಗ ಪಂಪುನು. ಬೊಕ ಮಧುರೇಖಾ ಎಸ್ ರಶ್ಮಿ, ಯಾವಾಗಲೂ ಗಂಡ ಹೆಂಡತಿ ಮಧ್ಯೆ ನಂಬಿಕೆ ಪ್ರೀತಿ ವಿಶ್ವಾಸ ಮ್ಯೂಚುವಲ್ ಅಂಡರ್ಸ್ಟ್ಯಾಂಡಿಂಗ್ ಇದ್ರೆ ಯಾರಿಂದ ಏನು ಮಾಡೋಕ್ಕಾಗಲ್ಲ. ಎಕ್ಸಾಕ್ಟ್ಲಿ. ಬೊಕ್ಕ ಸುಮನ್ ಶೆಟ್ಟಿ ಕಾಂಗ್ರೆಸ್ ಮಂತೇರು. ಬೊಕ ಲಕ್ಷ್ಮಿ ಬೃಂದಾವನ್ ನಿಮ್ಮ ಸಾರಿ ನಮ್ಮ ತುಳು ಮಸ್ತ್ ಸಪೋರ್ಟ್ ಮನ್ಪೇರು ಆಯ್ತು. ಬೊಕ ಆರ್ಲ ತುಳು ಮಲ್ಪೆರು ಸುರು ಮಲ್ತಿ ಬೊಕ್ಕ ಸಪೋರ್ಟ್ ಮಲ್ತೇರು ಆ್ಯಂಡ್ ಕಾಂಗ್ರಾಟ್ಸ್ ಮಂತೇರು. ಥ್ಯಾಂಕ್ ಯು ಸೋ ಮಚ್ ಲಕ್ಷ್ಮಿ ಬೃಂದಾವನ್. ಬೊಕ ಶಶಿ ಆರ್ ಶಿಫಾ ಬೊಕ್ಕ ಪ್ರಭಾ ರವಿ ಬೊಕ್ಕ ಧನ್ರಾಜ್ ಸಾರಿ ನಂದಿತಾ ಪೂಜಾರಿ ಆ್ಯಂಡ್ ಇದು ಜನ ಕೂಡ ಕಾಂಗ್ರೆಸ್ ಮಂತೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತೇರು ಲಂಚ ನನ್ನ ಲವ್ಸ್ ಆಫ್ ಲವ್ ನಿಕಲ ಮೋಕೆ ಬೊಕ್ಕ ನಿಕಲ್ ನೀ ಮೋಕೆ ಜಿಂಜಿನ ಕಮೆಂಟ್ ಏಪಲ ಪಾಡೊಂದು ಉಪ್ಪುಲೆ ಯಾನ್ ವ್ಲಾಗ್ ಮಲ್ಪುಜಿ ನೀವು ಬ್ರೇಕ್ ದೊತೊನ್ಗ ಪಂದ್ ಎನ್ನುಂಡಲ್ಲ ನಿಕಲ ಕಮೆಂಟ್ಸ್ ನನಗೆ ಎಂಕ್ ಇಜ್ಜಪ್ಪ ನನ್ಗೆ ಹಾಕ್ತರು ಚೂರಾಣದ ಅದಾಳ ಮಂತ್ ಪಾಡ್ಗ ಪಂದಾಪುಡು. ಸೊ ನಿಕಲು ಕಮೆಂಟ್ ಒಂಜಿ ಪಾಡೋದಿಪ್ಲೆ ನಿಲಂಚನೆ మెయిన్ టాపిక్ యూట్యూబ్ సాలెడ్ వస్తువులు ఇని ఎంక్ యానిత నుంగెల్ కాయ దుండుదాండు. సో ఎంక్ ತೋಚ್ಪಾಯ ಆಪುಜಿ ಎಲ್ಲ ಕಾಂಡಯಾನು ತೋಚ್ಪಾವೆ. ಬೊಕ್ಕ ಅವು ಯಾನು ನಿಜವಾದ ಎನ್ನಿದ ಜನ ಉದಯ ಪಂಡ ಎಂಕ್ ಏಪ ಬರ್ಕೊಂಡು ಎನ್ನಿದನೆ ಜನ ಎಂಕೆಪ್ಪೆ ನೆನಪಿಜ್ಜಿ. ಬಟ್ ಯಾನು ಅವು ಸ್ಯಾಲರಿ ಯೂಟ್ಯೂಬ್ ಸ್ಯಾಲರಿ ಫಸ್ಟ್ ಸ್ಯಾಲರಿ ಬೂರ್ನ ಆನಿಯ ಮೊನದನಿಯೇ ಮೊನದನಿಯಂಕುಲು ಪೋಯ ಬಂಟ್ವಾಳ ಪೋದಾನ ಅಪ್ಪಗ ಲಾಕ್ಡೌನ್ ಓಪನ್ ಆತಿನ ಹತ್ರನ ಇಜ್ಜಿ ಇಜ್ಜದ ಬಂಟೋಡ ರಡ್ಡು ಮೂಜಿ ಕಡೆಗೆ ಪೋಯ ನಮಕ್ ಓಲ್ಲ ಟಿಕ್ಕಿಜಿ ಬೊಕ್ಕದಾದ ಅಲ್ಪ ನಾನು ಪಿರಾನೆ ಬತ್ತೆ ಎಂಕ್ ಅಂಚ ಆಯ್ತಾ ಸ್ಯಾಲ್ರಿದ ಕಾಸು ಇಕ್ಕ ಖರ್ಚು ಮನ್ಪೇರ್ಲ ಮನಸ್ಸಿಜ್ಜಾನ್ ದಯಪಂಡ ನಾನು ಎಣ್ಣಿನ ವಸ್ತು ಕಂತಿಜ್ಜತ ಖರ್ಚು ಮನ್ಪೇರ್ ಮನಸ್ಸೇ ಬತ್ತಿಜ ಅಂಚೆಂದು ಇದಿತ್ತೆ. ಬೊಕ್ಕ ನಮಕೊಂಜಿ ಫ್ಯಾಮಿಲಿಗೆ ಬೋಡಾಯ್ನಾರು ಅದೇ ಇವೆರಡು ಕಂಡಾನು ಕನಪಗನ ಕುಡ್ಲಾರ್ದು ಬೇರೆ ಚಾವು ಕಂಡೇರು ಅಂಚ ಆರು ಕುಡ್ಲಾರ್ದು ಕಂತದು ಕೊರಿಯರು ಅಂಚವೆ ದದೆ ದಾದೆ ಮ್ಯಾಚಾ ದಾದಾಂಡು ಮೊಕ್ಲಿಗೊಂಜಿ ಗಲ್ಗೆ ಕೊರ ಅಲ್ಕದು ಗುರು ನಾನು ಇಂಚಿನ ನೆನ್ನು ನಮ್ಮೆಲ್ಲ ಮಗೆಲ್ಲ ಮ್ಯಾಚ್ ಹಾಕ್ಲ ನಮ್ಮನೆ ತೂಪು ಅಂಚ ಕುಡ್ಲಾರ್ದು ಕಂತು ಕೊರಿಯರು. ಸೊ ಎನ್ನ ದಾದ ಮಾಡ್ಕೊಂಡು ಮಲ್ಲ ಮಲ್ಲ ಆಸೆ ಹುಚ್ಚು ಕನಸು ಅತ್ತು ಹುಚ್ಚು ಮಲ್ಲ ಮಲ್ಲ ಕನಸು ಹುಚ್ಚು ಆಸೆಲು ಅಂಚುಂಡು ಅವನು ಪಣ್ಣನ ನಿಕ್ಕುಲು ತೆಲಿಪಾರು ಮೇರೆ ನೆಂಚಿನ ಆಸೆ ಇಂಚಿನ ಕನ ಬಂದು. ಬಟ್ ಹೆಂಗೆ ಅಂಚಿನ ಕನ ಉಂಡೆ ಹೆಂಗೆ ಐತ ಬಗ್ಗೆ. ಸೊ ಏನೆಲ್ಲ ಕಂತೆಲ್ಲ ತೋಚ್ಬಾರ್ದಾದ ಬಂದು ಓಕೆ ಕೆಲವರೆ ಗಾವಿತ್ತೆನ್ನ ಬ್ಲಾಗ್ದು ನಮ್ಮ ಮೇರಂಜಿ ಏತು ಪಾತಿರು ಮೇರೆ ಬಚ್ಚುನ್ಲ ಇಜ್ಜ ಬಂದು ಹೆಂಗ್ ಸತ್ಯ ನಿಕಳ ಪಾತೆರ ಸುರು ಮಂತ್ ಹೆಂಗೆ ಬಚ್ಚುನೇ ಜಾಣೆ ಏತ್ಲ ಪಾತೆರ ಬೊಕ್ಕಲವರ ಕಂಟ್ರೋಲ್ ಮಲ್ತು ಉಂತಾವನು ಯಾವ ಬಂದು ನಾನು ವೀಡಿಯೋ ಮಲ್ಪು ಮೇಯ್ನ್ ಅರೆಗೆ ಪೂರ ಸ್ಟೇಟಸ್ ತೂಪುನ ಸ್ಟೇಟಸ್ ತಗೊಂಡಿಲ್ಲ ಏಕೆ ವೀಡಿಯೋ ಬಂದು ಅಲ್ಪೋಡಿಗೆ ದಾದ ಪಂಡ ಯಾನ ರವಿಚಂದ್ರಾವತಿ ಹಾಯ್ ಬಂದ್ರೆ ಬಂತೇರು. ಸೊ ಹಾಯ್ ರವಿಚಂದ್ರಾವತಿ ಬೊಕ್ಕ ಕೆಲವೆರ್ನ ಕೋಡದ ಬೊಕ್ಕದ ಬುಡ್ದಿಟ್ಟೆ ಯಾನು ಬೊಕ್ಕ ನಮ್ಮ ಕುಡ್ಲ ಪಂಡೇರು ಎನ್ನ ಕುದಾರ್ ಪಂತಿಜಾರ್ ಪಂಪು ನಾಡ ಮೂಜಿ ಸಲ ಬಂದ್ಲೆ ಮೂಜಿ ಸಲ ಲೆಪ್ಪುಲೆ ಎಂದು ನಮ್ಮ ಕುಡ್ಲ ಲೆತ್ತೆ. ಬೊಕ್ಕ ವಿನಯ ಸೋನ್ಸ್ ಬೊಕ್ಕ ವಿಜಯ ಹೆಗ್ಡೆ ಬೊಕ್ಕ ಶೋಭಾ ಪೂಜಾರಿ ಬೊಕ್ಕ ಸಾವಿತ್ರಿ ಗೌಡ ಅಣ್ಣೆ ಬಾರಿ ಸೋಕು ತೂಜುವೇರು ಅಕ್ಕ ಇರ್ನ ಬ್ಲಾಗ್ ಮಿಸ್ ಮಲ್ಪಂದೆ ತೂಪೆ ಅಂದ್ ಬೊಕ್ಕ ವೈಶಾಖ್ ಕುಂದರ್ ಬೊಕ್ಕ ಅಕ್ಷಿತಾ ಶೆಟ್ಟಿ ಬೊಕ್ಕ ಆಂಡ್ ಬೊಕ್ಕ ಸಾರುನ್ ಡಿಸೈನ್ಸ್ ಅಂಬಿಕಾ ಬಂಗೇರ ಬೊಕ್ಕ RPPR ಉಂಡು ಬೊಕ್ಕ ಸಂಧ್ಯಾ ಬೊಕ್ಕ ರವಿಚಂದ್ರಾವತಿ ಕಾಂಗ್ರಾಟ್ಸ್ ಬಂತೇರು. ಬೊಕ್ಕ ರವಿಚಂದ್ರಾವತಿ ಆಲ್ ದ ಬೆಸ್ಟ್ ಬಂತೇರು. ಥ್ಯಾಂಕ್ ಯು ಸೋ ಮಚ್ ಇದು ಮಾತ ವಿಶ್ ಮಂತಿನಕ್ಲೆ ಥ್ಯಾಂಕ್ ಯು ವೆರಿ ಮಚ್. ಬೊಕ್ಕ ಅಕ್ಷತಾ ಕುಕ್ಕಿಂಗ್ ಬೊಕ್ಕ ಸ್ವಾತಿ ಹರ್ಷಿ ಸಿಂಚನ ಕುಲಾಲ್ ಅಶ್ವಿನಿಯೇ ಕವಿತಾ ಭರತ್ ಮೊಗ್ಗುಲ ಕಾಂಗ್ರಾಚುಲೇಷನ್ ಪಾಡ್ದೇರು. ಥ್ಯಾಂಕ್ ಯು. ಬೊಕ್ಕ ಕೆಲವೇರು ನಂಜಿ ಮೂಜಿನಾಲ ಐನ್ ಜಾಸ್ತಿ ಮೂಜಿನಾಲ ಐನ ಬಾತ್ ಇರ್ ದಾದ ಬೇಲೆ ಮಲ್ಪುನಕ್ಕ ಇರ್ ದಾದ ಜಾಬ್ ಉಳ್ಳಾರು ಅಕ್ಕ ಇರ್ ದಾದ ಬೇಲೆ ಮಲ್ಪುನಂತ ಕೆಲವು ಕಮೆಂಟ್ಸ್ ಬೈದನ ಐಕ್ಯಾನು ಮೈ ಪ್ರೊಫೆಷನ್ ಬಂದೊಂಜಿ ಆಲ್ರೆಡಿ ವಿಡಿಯೋ ಮಂತದೆ ಅವೇನು ಡಿಸ್ಕ್ರಿಪ್ಷನ್ ಐತ ಕೆಲವು ವೀಡಿಯೋಸ್ ಮೋರ್ ವೀಡಿಯೋಸ್ ಬಂದೊಂಜಿ ಪಾಡ್ದೆ ಅಲ್ಪ ತೂವಲ್ಲ ಅಲ್ಪ ಚೆಕ್ ಮಲ್ತಲ್ಲ ಐಟ್ ಅಂತ ಪೂರ ಪಂತೆ. ಬೊಕ ಭರತ್ ಜೆ ಆಚಾರ್ಯ ಬೊಕ ದಾದ ಪಂಡ ಕೆಲವೆರ್ನ ಪುದರ್ ಪಂಡ ಕೆಲವೆರ್ನ ಪಂಡಿಜನ ಬೇಜಾರತ್ ಐಕ್ಯಾನ್ ಆಯ್ನತ್ ನಾಡ್ನಾಡ್ದು ಪಂಪೆ ಆಂಡಲ ಕೆಲವೆರ್ನ ಬುದ್ದು ಪೋಪುಂಡು ಐಕ್ಯಾನ್ ಎಕ್ಸ್ಟ್ರೀಮ್ಲಿ ಸಾರಿ. ಮೂಲ ನಮ್ಮ ಕೈತಳ್ಳೊಂಜಿ ಹಾಲ್ ಉಂಡು ಮುರ ನಾನು ಮದುವೆ ಪೋನ ವಿಡಿಯೋ ಮಲ್ತೊಂದು ಪೋಯೆ ಅಲ್ಪ ಫಂಕ್ಷನ್ ತೋಜುಡು ಅಂಚ ಮಸ್ತ್ ನಾಯ್ಸ್ ಗೆ ಉಂಡು ಅಂಚ ಗಡಿ ವಿಡಿಯೋನು ಒಂದು ಆಫ್ ಮಲ್ಪುನು ಬೇರೆ ತೆಜ ಮಂಡ ಪಂಡ ಸುರು ಮಲ್ತೇರು ತೂನೆ ಮಾರಿ ಎಂಟ್ರಿ ಆರುದಿಲ್ಲ ಬಜಿ ಗಂಟಿ ಟಂಗ್ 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 ನಲಿಪ್ಲೆಗರ ಟಂಗ್ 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 ಚಾ ಹಾಲ್ಗೆ ಮದ್ವೆಗ ಎಲ್ಲಂಜಿ 21 ಒಂಜಿ ಇನ್ವಿಟೇಷನ್ ಉಂಡು ಅಬೇ ಹಾಲ್ಡ್ ಮದಿಮೆ ತೂರು 21 ಕೆಲವು ಮದಿಮೆ ಉಂಡು ಒಯ್ಕು ಪೋಪುನು ಆ ಹಾಲ್ಗೆ ಏಪ ಪೋಯರ ಟೈಮ್ ತಿಕ್ಕೊಂಡು ಆ ಹಾಲ್ ಫಂಕ್ಷನ್ ಅಟೆಂಡ್ ಮಲ್ಪೇರೆ ಅಂತ ತೂಡು 21 ಕೆಲವು ಬೈದ್ರು ಅದೇ ಕಾಕಜಿ ATM ಕಾರ್ಡ್ ಅವು ಇಂದು ಬಂದೊಂದು ಸಿಮ್ ಕಾರ್ಡ್ ಬಂದೊಂದು ಇದು ನಲ್ಲದ ಅಂಚ.
ಆಂಡ ಚಾಕ ನಮಕ್ ಪದಂಗಿ ಎಂಚ ಬೀಪಾದೆ ಪಂಡ ಹೆಲ್ದಿ ಅದು ನೀರುಳ್ಳಿ ಕಾಯಿ ಮುಂಚಿ ಒಗ್ಗರಣೆ ಎಣ್ಣೆ ಗಿಣ್ಣೆ ದಾಲ ಹೆಚ್ಚಿ ತೋಚ್ಪಾಡು ಹೆಲ್ದಿ ಪದಂಗಿ ಕಾಲೇಜಿ ಖಾರ ಇಲ್ಲ ಚೂರು ಬೆಲ್ಲ ಕಲಂತ ಬೊಕ್ಕಲಂತ ಬೇಯ್ದುಕೊಂಡೆ ಕಲಾಡಂಡ ಭಾರಿ ಹೆಲ್ದಿ ಬೊಕ್ಕ ಈ ಮೊದಲನೇ ಪಾಡ್ನೆಟ್ ಪೋಷಕಾಂಶ ನ್ಯೂಟ್ರಿಷನ್ಸ್ ಡಬಲ್ ಹಾಕುಂಡ ಪಂಡ ಐಟ್ ಕುಡೊಂಜಿ ಜೀವ ಪುಟ್ಟರೆ ಹಾಕುಂಡ ಕೊಂಡೊಂಜಿ ದೈ ಪುಟ್ಟರೆ ಹಾಕುಂಡತ್ತ ಅಂಚಾದೈತ ಪೋಷಕಾಂಶ ನ್ಯೂಟ್ರಿಷನ್ ಡಬಲ್ ಹಾಕು ಭಾರಿ ಎಡ್ಡೆ ಮೊದಲನೇ ಪಾಡ್ನ ಸ್ಪೋರ್ಟ್ಸ್ ಹೆಲ್ದಿ ಬದಿ ಬಲೆ ಇತ್ತೆ ಬಂತನ ಯೂಟ್ಯೂಬ್ ಸ್ಯಾಲರಿಡ್ ಫಸ್ಟ್ ದೇದಿನ ವಸ್ತುಲು ಮೂವ್ ಬಂದು ಮುಲ್ತೋಜಂದುಂಡತ ಒಂದು ಸಿಲ್ವರ್ದ ಕಾಮಾಕ್ಷಿ ದೀಪ ಇನ್ನೇನು ಬಯ್ಯ ಗೋಧುಳಿ ನೋಡ್ತಾಡು ಗೊತ್ತಾವನು ಶುಕ್ರವಾರ ಅಂದುವೆ ಕಾಮಾಕ್ಷಿ ದೀಪ ಒಂಜಿ ಅವು ಕಾಮಾಕ್ಷಿ ದೀಪ ಬೊಕ್ಕೊಂಜಿ ಒಂದು ಏನು ಶುಕ್ರವಾರ ದುಂಬುಡು ದಿಂಚಿ ಬೀಟ ತೂಂದಿತ್ತು ನಕ್ಲೆ ಗೊತ್ತಿಪ್ಪ ಅತ್ತ ಇತ್ತೆ ತೂಪು ನಕ್ಕು ದುಂಬುದ ತು ಎರಡು ಗೊತ್ತಾವ ಶುಕ್ರವಾರ ಯಾನು ಮನೆಟದಿ ಇದು ಪೂಜೆ ಮಂತೊಂದಿತ್ತೆ ಅದಕ್ಕೆ ಹಿಂಗೆ ಭಾರಿ ಆಸೆ ಇತ್ತು ನಿಂಚಿನಂಜಿ ಮಲ್ಪ ಅವಡು ಕನ ಅವಡು ಬಂದು ಅಂಚ ಒಂದು ಎನ್ನ ಶುಕ್ರವಾರದ ಪೂಜೆ ಕರೀದ ಆಂಡ ಒಂಚೂರು ಎಲ್ಲಿಯಾಣ ಒಂಚೂರು ಮಲ್ಲ ಬೋಡಿತ್ತುಂಡು ನಲ್ಲ ಚೂರು ಮಲ್ಲ ಬೋಡಿತ್ತುಂಡು ಪಂಡ ಲಕ್ಷ್ಮೀನ ಫೋಟೋಲದಿ ಇದು ಕಲಶಲದಿ ಯಾರ ಆಪುಜಿ ಬಂಗ ಹಾಪುಂಡು ಯಾನ್ ಪಂದಿತ್ತೆ ಬಂಟ್ವಾಳಡು ಓಲ್ಲ ತಿಕ್ಕಿಚ್ಚಿ ಬೊಕ ಕುಡ್ಲರ್ದು ಕನಪಾಯಿನಿ ಬಂದು ಅಂಚ ಬೊಕ ಯಾನೇ ಕನರ ಪೋತು ನಾನು ಖಂಡಿತ ನೀ ವಿಡಿಯೋ ಮಂತದ್ವೆ ನಿಕಲೊಟ್ಟಿಗೆ ಶೇರ್ ಮಂತದ್ವೆ ಯಾನ್ ಕಂದಿನ ಅಂಚ ಅವು ಈತ ಸಮಯಡು ಬಾಕಿ ಅಂಡು ಅಂಚದು ಪನೋಡು ಶೇರ್ ಮಲ್ಪುಡು ಮಸ್ತ್ ಇನ್ನೊಂದಿತ್ತೆ ಪನೋಡು ಶೇರ್ ಮಲ್ಪೊಡು ಬಂದು ಏನೋ ಒಂದಿತ್ತೆ ದಾದ ಇಕ್ಲ ಟೈಮ್ ಬರೋಡು ಬಂದು ಇಕ್ಕೆ ಅಂಚ ಅದು ಒರಿಯದೆ ಹೋದಿತ್ತು ಬೊಕ ಪನೋಡು ಬಂದು ರೆಡಿ ಆಯಿ ನನಗೆ ತೋಚ್ಪಾರ ಆಪ್ಜಿ ಪಂಡ ನಾನ್ ವೆಜ್ ಪೂರ ತಿಂದು ಬೊಕ ಬೈಯಾದ ಪೊರ್ತು ಪೂರ ಅವೇ ನಾನ್ ವೆಜ್ ಪೂರ ತಿಂದು ಪೊಲಸ್ ಪೂರ ಮಂತ ಮುಟ್ಟಾರ ಆಪ್ಜಿ ಅಂಚಿತ್ತೆ ಶುಕ್ರವಾರದಾನಿ ಕಾಂಡೆ ತೋಚ್ಪ ಒಂದಿಲ್ಲ ಚಾಲ ಅಟಿಲ್ ದೇವರ ದೀಪ ಪೂರ ತಿದ್ದಾಂಡು ಬೊಕ ಕಿಚನ್ ಪೂರ ಕ್ಲೀನ್ ಮಲ್ತಿಪ್ಪತ್ತ ನಾನ್ ವೆಜ್ದು ಪೂರ ದಾಲ ಇಜ್ಜೊತ್ತ ಬೊಕ ಒಂದು ಪೂರ ಮಂತದಾಂಡ್ ರೆಡಿ ಮಂತ ಆತನ್ ಬಟ್ ಯಾನ್ ತಿಂತುಜಿ ಅಂಚೈತೆ ಸುರು ತೋಚ್ಪ ಒಂದಿಲ್ಲೆ ಕಾಮಾಕ್ಷಿ ದೀಪ ಅವು ಲಂಚನೆ ಅವು ಎರಡ್ಲ ಒಟ್ಟಿಗೆ ಕಣಿದ್ದೀನಿ ಯಾನು ಕನೆರ ಪೋತನಿಕ್ಲೆ ತೋಚ್ಬೋದು ಬೊಕ ಯಾನ್ ಕನೆರ ಪೋತು ಬೊಕ ಅವು ಕನನಗ ಲಂಚನೆ ಬಾರಿ ತೂದು ಪೂರ ಕನೋಡು ಒಟ್ಟಾರೆ ಪೂರ ಕನೆಯರೆ ಬಲ್ಲಿ ಅಂಚ ಬಾರಿ ಎಡ್ಡೆ ಕಾಮಾಕ್ಷಿ ದೀಪ ಬೊಳ್ಳಿದನೆ ಅವಳೊಂದು ಇಜ್ಜಿ ಆಂಡ ಬೊಳ್ಳಿ ಶ್ರೇಷ್ಠ ಅಂಚ ಏನಂಜ ಆಸೆ ಇತ್ತು ಕನೋಡು ಕಾಮಾಕ್ಷಿ ದೀಪದ ಹತ್ತು ದೇವರ ಪೀಠದ ಎಂಕ ಆಸೆ ಇತ್ತು ಕಾಮಾಕ್ಷಿ ದೀಪ ಅವೇನ ಹುಚ್ಚು ಕನಸು ಪಂಡದ ಎಂಕು ಮಲ್ಲ ಮಲ್ಲ ಬೊಳ್ಳಿದ ಪುರ ದೀಪದಿ ಓಡು ಪನ್ಪುನ ಪುರ ಆಸೆ ಅವೇನಿಕಲು ಇಂಚಿನ ದೊಡ್ಡ ಆಸೆ ಅತ್ತು ಹುಚ್ಚು ಆಸೆಗಳು ದೊಡ್ಡದು ಹತ್ತು ಇಂಚಿನ ಕೂಡ ಪಂಡದ ಅಂಚ ಅಂದುರಡ್ಡು ವಸ್ತುಲಿಯನ್ನು ಯೂಟ್ಯೂಬ್ ಸ್ಯಾಲರಿದು ದೊತ್ತೊಂದಿನ ಒಂಜಿ ಪೀಠ ಬೊಕ್ಕೊಂಜಿ ಕಾಮಾಕ್ಷಿ ದೀಪ ಇದು ಮನೆಟ್ಟು ಮಂತೊಂದಿತ್ತೆ ಯಾನು ಮುರಡಿ ತೂದಿಪ್ಪರ್ ಲಕ್ಷ್ಮೀ ಪೂಜೆದ ಎದುರೊಂಜಿ ಕೆಂಪುದ ಪೀಠ ಪಾಡಿ ಅವು ದುಂಬು ಮಂತೊಂತಿನ ಪೀಠ ಅಂಚನೆ ರಮಣಿ ಸಪಲಿಗ ಫ್ರಾಮ್ ಕ್ಯಾನಡಾ ಕಂಗ್ರ್ಯಾಚುಲೇಷನ್ ಲವ್ ಫ್ರಾಮ್ ಕ್ಯಾನಡಾ ಪಂದ್ ಪಾರ್ದೆರ್ ಥ್ಯಾಂಕ್ ಯು ಸೋ ಮಚ್ ರಮಣಿ ಸಪಲಿಗ ಆಂಡ್ ಎಂಗಲ ಟೈಮ್ ಆಂಡ್ ಪಿದಾಡೊಂದುಲ ಅಂದ ಎಲ್ಯ ಬಾಲೆ ಕಂದಿನ ಪೌಡರ್ನ ಪಾಡೊಂದ ಎಲ್ಯ ಬಾಲೆ ಕಂದಿನ ವಾಯು ಎಲ್ಯ ಹುರು ಬಾಲೆಡೊಂಜಿ ಬೇತೆತ್ತು ಮಲ್ಲ ಆ ಬೊಲ್ದು ಡಬ್ಬ ಕಂದಿನ ನೆಕ್ಕೆ ಮಂಡ ಬೊಕ್ಕೆ ಅಲ್ಲಿ ಜನ ತಿಜನ ಬೊಕ್ಕೆ ಯೂಸ್ ಆಗ್ತವ ಈಯತ ಸುರುತ್ತಲ್ಲ ಲಾಸ್ಟ್ದಲ್ಲ ಎಂಗ್ಲ ಟೈಮ್ ಮಾಡಿದಾಡ್ರೆ ಮಿರರ್ದು ಎದುರು ಲಕ್ಕು ಜೊತೆ ಕೊಣ್ಣು ಲಕ್ಕ ಕೊಣ್ಣ ಅತ್ತೆ ಐತೆ ಗಂಟೆ ಗಟ್ಲೆ ಮಿರರ್ದು ಎದುರು ಉಂಟು ಹಾಕಿದಾಡು
ಡಿಸೈನ್ ಸೂಪರ್ ಅದ ಸ್ಟೂಡೆಂಟ್ಗೆ ಬಾರ ನಾನು ದೀಪೂಜಿ ರೆಗ್ಯುಲರ್ ದೀಪೂಜಿ ಬಟ್ ಓರೋರ ರಾಧಾಂಡಲ ಸ್ಪೆಷಲ್ ಇತ್ತು ನಾ ಓಡೆಲ್ಲ ಪಾಯರ್ ಇರ್ತಾರೆ ಒಂದು ಕೊಪ್ಪೆ ಅಂಚನ ಸ್ಟೂಡೆಂಟ್ಗೆ ಭಾರಿ ಖುಷಿ ಎಂದೊಂದು ಸ್ಟೂಡೆಂಟ್ ಭಾರಿ ಖುಷಿ ಕಂಪ್ಯೂಟರ್ ಟೀಚ್ ಮಾಡ್ಕೊಳಕಲ್ಲ ಜೋಕುಲು ತೂಪುನೆ ಕೈ ರಿಂಗು ಆ ಡಿಸೈನ್ ಪಾತೇರು ಬ್ಯಾಂಗಲ್ ಆ ಡಿಸೈನ್ ಪಾತೇರು ಮ್ಯಾಮ್ ಇಲ್ಲ ರಿಂಗ್ ಶೋಕುಂಡು ಮ್ಯಾಮ್ ಇನ್ನ ಬ್ಯಾಂಗಲ್ ಶೋಕುಂಡು ಬಾಕಿ ಟೀಚ್ ಮಾಡ್ಕೊಳಕಲ್ಲ ಸಾರಿ ಪ್ರತಿ ಎರಡು ನಮ್ಮ ತೂಪುಂದ್ರೆ ರಿಂಗ್ ಕೈಗೆ ದಾದ ಬಾರ್ದ ಏತ್ ರಿಂಗ್ ಬಾರ್ದ ಏತ್ ಬ್ಯಾಂಗಲ್ ಬಾರ್ದ ವಾಟ ಇದ್ದ ವಾಚ್ ಕಟ್ಟದ ಬಟ್ ರಡ್ಡು ನಮ್ಮ ಅಕಲ್ಲ ಎದುರು ನಮ್ಮ ರಡ್ಡು ಕೈಟೇದು ಓಕೆ ಈ ವ್ಲಾಗಿನ ಡೇ ಮುಗಿಪುಗ ನಮ್ಮ ನನ್ನ ಎಲ್ಲದ ವ್ಲಾಗ್ ಟೇಕ್ ಕೇರ್ ಬಾಯ್